ಅಲ್ಲೊಂಜಿ ದೊಡ್ಡ ಅಲ್ಲ ಬಾಯಿ ಇಪ್ಪುನೇ ದೊಡ್ಡ ದೊಡ್ಡ ದೊಡ್ಡ. ಬಲಿಪುಲೆ ಬಲಿಪುಲೆ ಬಲಿಪುಲೆ, ನನ್ನ ನನ್ನ ಬುಡೊಚ್ಚಿ, ನನ್ನ ಬುಡೊಚ್ಚಿ, ಬಲಿಪುಲೆ ಬಲಿಪುಲೆ. ಪ್ಯಾಕಿಂಗ್ ರೆಡಿ. ನನ್ನ ಶಿಪ್ಮೆಂಟ್ ಬರ್ಪೇರು, ಅಕಲೆ ಪಿಕಪ್ ಮಂತ್ಕೊನೋಪೇರು. ನಮ್ಮೊಟ್ಟಿಗೆ ಸಂತೂರ್ ಮಮ್ಮಿ ಇಲ್ಲೇರು. ಹೊರ ಬಲಿ ಸಂತೂರ್ ಮಮ್ಮಿ. ಅವು ವಿಡಿಯೋ ಫುಲ್ ವೈರಲ್ ಆತ್ರಿ ಗೊತ್ತುನಾ? ಇದೆ ಸಂತೂರ್ ಮಮ್ಮಿ ಇಲ್ಲ. ಹಾಯ್ ಅಲ್ಲ ಅಡಿಗೆ. ಈ ಬಾತುಕೋಳಿ ಮೀನು ಎತ್ತುಂಡು ತುಲೆ, ಫುಲ್ ಮೀನುಂಡು. ಬಾತುಕೋಳಿ ಮೀನು ತಿನ್ಪುಜಾ? ಹಾಯ್ ಮಾತ್ರೆಗಳು, ನಮಸ್ತೆ. ಸೊ ಇನಿ ಬೊಲ್ಪೊಲ್ಪಿಗೆ ವ್ಲಾಗ್ ಸ್ಟಾರ್ಟ್ ಮಂತೊಂದುಲ್ಲೆ. ಸೊ ಅಂಚಾದ ಗುಡ್ ಮಾರ್ನಿಂಗ್. ಈ ವ್ಲಾಗ್ ಒನ್ನ ಬಯ್ಯ ಹೋಗುತ್ತುಜಿ. ಸೊ ಇನಿ ಡೈಲಿ ಲೈಫ್ ವ್ಲಾಗ್ ಮಂತೊಂದುಲ್ಲೆ. ಸದ್ಯಗು ಆಯಿಲ್ದ ಆರ್ಡರ್ಸ್ ಮಾತ ಬೈದುಂಡು. ಸೊ ಐನ್ ಮಾತ ಪ್ಯಾಕಿಂಗ್ ಮನ್ಪರಗುಂಡು. 8 ಗಂಟೆಗಿತ್ತೆ ವ್ಲಾಗ್ ಸ್ಟಾರ್ಟ್ ಮಂತೊಂದುಲ್ಲೆ ಬೊಲ್ಪುಗೆ. ಇನಿ ಫುಲ್ ಡೈಲಿ ಲೈಫ್ ವ್ಲಾಗ್ ಎಂಚೆಪುಂಡು ಲೈಫ್ ಪಂಡದು. ಸೊ ಐಕುದು ಮೇರ್ ಮಾತ ಚಾನಲ್ ಸಬ್ಸ್ಕ್ರೈಬ್ ಮಂತುಜೆರ್, ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಅಂಚನೆ ವಿಜಯ್ ಕವಿತಾಸ್ ವರ್ಲ್ಡ್ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಬಲೆ ಇನ್ನಿತ ವ್ಲಾಗ್ ಶುರು ಮನ್ಪುಗ. ಏಪಲ ಪನ್ಪೆಯನ್ ಎಂಕ್ಲೆ ಇಲ್ಲಲೆ ಅಮ್ಮ ಮನ್ಪುನಂಚಿನ ಅಮ್ಮ ನ್ಯಾಚುರಲ್ ಹೇರ್ ಆಯಿಲ್ ಉಂಡು. ಉಂದು ಡ್ಯಾಂಡ್ರಫ್ಗು, ಹೇರ್ ಲಾಂಗ್ ಬರಿಯರೆ, ಬೊಕ್ಕ ಬ್ಲ್ಯಾಕ್ ಹೇರ್ಗ್, ಶೈನಿ ಹೇರ್ಗ್, ಬೊಕ್ಕ ಅಂದು ಹೇರ್ ಫಾಲ್ಗ್. ಸೊ ಮಾತೆಕ್ಲ ನಿಕ್ಲೆಗ್ ಹೆಲ್ಪ್ ಆಪುಂಡು. ನಿಕ್ಲೆಗ್ಲ ಬೋರ್ಡ್ ಇತ್ತನೆ ಡಿಸ್ಕ್ರಿಪ್ಷನ್ ಫೋನ್ ನಂಬರ್ ಉಂಡು. ಸೊ ಐಕ್ ವಾಟ್ಸಪ್ ಮೆಸೇಜ್ ಹಾಯ್ ಮೆಸೇಜ್ ಮಾಡಿ ನಿಕ್ಲೆ ಫುಲ್ ಡೀಟೇಲ್ಸ್ ಬರ್ಪುಂಡು. ಅಂಚನೆ ಅಮ್ಮ ನ್ಯಾಚುರಲ್ ಹೇರ್ ಆಯಿಲ್ ಇನ್ಸ್ಟಾಗ್ರಾಮ್ ಪೇಜ್ ಉಂಟು, ಐಟ್ಲ ಸೊ ಚೆಕ್ ಮನ್ಪೊಲಿ, ಓಕೆನಾ? ಸೊ ಬಲೆ, ನೀ ದಾದ ಪೂರ ಆಪುಂಡು, ಬಲೆ. ಒಂದು ಸ್ಟಾಕ್ ರೂಮ್ ಬತ್ತು ಕುಲ್ದೆ, ಆಯಿಲ್ ಮಾತ ಪ್ಯಾಕಿಂಗ್ ಮನ್ಪರೆ. ಬಲ್ಲ ಬತ್ತಲ್ಲ ತರ್ತನಗ ಇತ್ತೆ ತೂಲೆ ಸ್ಟಾರ್ಟ್ ಮನ್ಪಲ್ಲ. ಹಾಯ್ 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 ಬಲ್ಲೆ ಮಗ. ಹಾಯ್. ಲಕ್ಕದುಂಟು ಪಲ್ಲೆ. ಹಾಯ್ ಹಾಯ್ ಪಲ್ಲೆ. ಹಾಯ್. ಎಂಚೊಲ್ಲರು ಎಂಚೊಲ್ಲರು ಮಾತೆರ್ಲ? ಇನಿ ಆಲ್ ಲೇಟ್ ಲಕ್ಕಿನಿ. ಅಂಚೆ ಆಲ್ ಒಂಚೂರು ಲೇಟ್ ಲಕ್ಕಿನಿ. ಎನ್ ಮಂಟೆ ಆಯ್ತು ನಾನು ಲಕ್ಕನಾಗ. ರಾತ್ರಿ ಜಪ್ಪರೆಜ್ಜಿ ಅಂದ್ ಈರು ಉಳ್ಳಾರ ಗೊತ್ತುಂಡು. ನಮ್ಮ ಎಣ್ಣೆ ಪ್ಯಾಕ್ ಮನ್ಪುಗನೆ. ಒಂದು ಮುರಾನಿದ ಪ್ಯಾಕ್ ಮಂತನ ಪೂರ ಖಾಲಿ ಆಯ್ತು. ನನ್ನ ಈತೆ ಆಯಿಲ್ ಇಪ್ಪುಂಡು, ನನ್ನ ಪಿರ ಪ್ರಿಪೇರ್ ಮನ್ಪೊಡಗಾತೆ. ಸೊ ಮುಲ್ಪ ತೂಲೆ, ಆಯಿಲ್ the bottles ಮಾತೊಂದು, ಬೊಕ್ಕ ಅಲ್ಪ ಸ್ಟಿಕ್ಕರ್ಸ್ ಆಯ್ತಾ, ಲೇಬಲ್ ಅವು ಮಾತ ಅಲ್ಪ ಉಂಡು. ಸೊ ಅತ್ತೆ ಬೇಗ ಬೇಗ ದಿಂಜದಿತ್ತೆ. ಬಲ್ ಪೋಯಿಜಿನೆಗ್ ದಿಂಜಾರ ಆಪುಜಿದ ಪಂಡವು ಬ್ಯಾಲೆನ್ಸ್ ತಪ್ಪುಂಡು. ಓ ಮಗ, ದೊಡ್ಡವ ದೊಡ್ಡ ಲೆಪ್ಪುನೆ ಓಲೆ, ದೊಡ್ಡ ಲೆಪ್ಪೇರು. ಓ ದೊಡ್ಡ ಆಟ ಪೊಪ್ಪುನಿಗೆ, ದೊಡ್ಡ ಆಟ ಪೊಪ್ಪುನಿಗೆ. ಪೋಪರೆ ಇರು ಗಾಡಿಡ್ ಡ್ರೋ ಪೋಪರೆ ಪೋಲೆ ಮಗ. ಅಲ್ಲಿಗೆ ದೊಡ್ಡ ಪೂರ ಬೊಟ್ಟು ಬೊಟ್ಟು ಮಾತ ಮಲ್ಲ ಮಲ್ಲ ಪಾರ್ದೇರು ಬೊಟ್ಟುದುಲೆ. ಪೋದು ಮಲ್ಲ ಲಚ್ಚು. ನನ್ನ ಮಗಲಿನ ಬ್ಲಾಗ್ ಮಂತೊಂದುಲ್ಲಾಲು. ಆ ಫೋಟೋ ದೆಪ್ಪುನದೇ. ಈ ಎನ್ನ ಮಗಲ್ಲ ವಸ್ತೆಡು ಬಲ್ಲಿಯಪ್ಪ ಬಲ್ಲಿ. ಆಂಡ್ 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 phone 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 phone. ಇಂಚಿ ಬರಡು, ಇಂಚಿ ಬಲೆ. ಅಲ್ಲಿನ ಮೋನೆ ಮಲ್ಲ ತೋಚು ಮಗ. ಈತು ಮಲ್ಲ ದೊಡ್ಡ ಬೊಟ್ಟು ಬರ್ದಿರು. ಅಲ್ಲೊಂಜಿ ದೊಡ್ಡ ಅಲ್ಲ ಬಾಯಿ ಇಪ್ಪುನೇ ದೊಡ್ಡ ದೊಡ್ಡ ದೊಡ್ಡ. ದೊಡ್ಡಗೆ ಹಾಯ್ ಮಂಪುಲೆ. ದೊಡ್ಡಗೆ ಹಾಯ್. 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 ಎಂಚುಲ್ಲರು? ಆ ಉಂಡರೆಗೆ ಇಲ್ಲೆ, ಆ ಮುಂಡರೆಗೆ ಇಲ್ಲೆ, ಆ ಮುಂಡರೆಗೆ ಇಲ್ಲೆ. ಅಮ್ಮ. ಆಮ ಬೋಡೆಗೆ ಇಲ್ಲೆ ಕೇಳಿ, ಅಮ್ಮ ಬೋಡೆ ಎಂದು ಅಲ್ಲಯ್ಯ ಬಲ್ಲ ಕತೆ ಎಡ್ಡೆ ಅಂಡಟ. ಸೊ ಮೂಲೊಂಚೂರು ಲೈಟ್ ಕಮ್ಮಿ, ಅಂಚನಿಕ್ಲೆಗ್ ಕರೆಕ್ಟ್ ಫೇಸ್ ಮಾತ ತೋಚಂದ್. ಸೊ ಮುಲ್ಪ ಎಣ್ಣೆ ಉಂಟು. ನೇನ್ ರಪ್ಪ ರಪ್ಪ ದಿಂಜ ಬೆಲ್ಲ ಹಚ್ಚುತ್ತೆ. ಅದಕ್ಕೆ ಹೆಚ್ಚು ಸೌಂಡ್ ಕೇನೊಂದುಂಡು. ಆಮೇಲೆ ತುಂಬ ಪೋಯಿರು ಆಂಡಲ ಬರ್ಪಲ್ಲ ಅಲ್ಲಿ ಸೀದಾ ವಿಡಿಯೋ ಮನ್ಪರೆ ಗೊತ್ತುಜಿ, ಅಲ್ಲಿ ಬರ್ಪಲ್ ಗೊತ್ತನೆ. ಸೊ ಇಂಚ ಪಾಡ್ದು ಎಂಕ್ಲ ಲೋಟೆಡ್ ಪಾಡ್ನು. ಫಸ್ಟ್ ನೆಟ್ ಪಾಡು ಮುತ್ತ ಅವು ಇಂಚಿನ ಗೊತ್ತುನೆ. ನಿಜವಾದ ಇಡೆ ಮುಟ್ಟ ಉಂಡತೆ ಇಂದು 100 ml, ಓಕೆನಾ? ಆಂಡಲ ಎಂಕುಲು ಜಾಸ್ತಿ ಪಾಡು ಒಂಚೂರು. ತುಲೆ ಗೀಟಿಡ್ದು ಮಿತ್ತಿಜ್ಜ ಎಂಚಿನ ತಾರದೆಣ್ಣೆ ಕೊಂಚ ರೇಟ್ ಆತುಂಡು. 430 ರೂಪಾಯಿ ಲೀಟರ್ ಗೊತ್ತುಂಡೆ. ಎಂಕ್ಲೆಗ್ ಮಸ್ತ್ ಬಂಗ ಉಂಡು. ಎಂಕಲ್ ಬೊಕ್ಕ ಕೆಲವು ಪನ್ಪೇರು ಮಾತ ನಿಕ್ಲೆಗ್ ಈ ಬಲ್ಕ್ಡ್ ತಿಕ್ಕುನತ ಆಯಿಲ್ ಸೊ ಐನ್ ಮಾತ ಕನವಲೆತ್ತಾಂಡ್ ಬಟ್ ಎಂಕ್ಲೆ ಮಿಲ್ಡ್ ಕನತಿನ ಆಯಿಲ್ ಆಂಡ ಮಾತ್ರ ನೆಕ್ ಎಡ್ಡೆ ರಿಸಲ್ಟ್ ಕೊರ್ಪುಂಡು. ನಿಕ್ಲೆ ಇತ್ತೆ ಲಾಟ್ ಪೋಟು ಮಾತ ಇಪ್ಪುಂಡು ನೆಕ್ ಖಂಡಿತ ಕೆಮಿಕಲ್ ಉಪ್ಪುಂಡು ಕಮ್ಮಿಗೆ ತಿಕ್ಕುಂಡು ಪಂದ್ ಕನತಗ್ ಜನಕುಲೆನ ಹೆಲ್ತ್ ಡ್ ನಮ ಗೊಬ್ಬರ ಅತೆ. ಸೊ ಅಂಚಾದ್ ಎಂಕುಲು ಪ್ಯೂರ್ ತಾರದೆಣ್ಣೆ ಮಿಲ್ಲಿರ್ದೆ ಕನತ್ದ್ ತಾರದೆಣ್ಣೆ ಕನತ್ದ್ ಎಂಕುಲು ಮುಲ್ಪ ದಿಂಜ ನನ ನೆಕ್ಕ್ ಲೇಬಲ್ ಪಾಡ್ರೆ ಉಂಡು ಮುಲ್ಪ ಲೇಬಲ್ ಉಂಡು ತೋಜಬಾರ್ದು ಜಸ್ಟ್ ಉಂದು ಪೂರ ಉಂಡು ಲೇಬಲ್. ಬಂಡಲೆ ಉಂಡು. ಸೊ ದುಂಬು ಮಾತ ಎಂಕುಲು ಲೇಬಲ್ ಎಲ್ಯ ಪಾಡ್ದಿತ್ತೆ ಇತ್ತೆ ಫುಲ್ ಕವರ್ ಮನ್ಪ ಲೇಬಲ್ ದಾಯೆ ಪಂಡ ಮಾತ ಡೈರೆಕ್ಷನ್ಸ್ ಐತೆ ಇಪ್ಪಡ್ ದುಂಬುದೈತೆ ಡೈರೆಕ್ಷನ್ಸ್ ಮಾತ ಇಜ್ಜಾಂಡ್. ಸೊ ಅಂಚಾದ್ ಸದ್ಯಗ್ ಬಸ್ಸ ಬರೊಂದುಂಡು ಅಪರಪ ಆಯಿಲ್ ಪ್ಯಾಕ್ ಮನ್ಪ ಓಕೆನಾ. ಪ್ಯಾಕಿಂಗ್ ರೆಡಿ ನನ್ನ ಶಿಪ್ಮೆಂಟ್ ಬರ್ಪೇರು ಅಕಲೆ ಪಿಕಪ್ ಮಂತ್ ಇತ್ತೆ ನನ್ನ ಕುಂಟಾರ್ದಾರ ಉಂಡು ಬೊಕದ ಕೆಲವು ಬೇಲೆ ಯಾರು ಉಂಡು. ಅಮ್ಮನ ಉಂತೆರುಗುಲೆರಡು ಪೂಜೆ ಲಚ್ಚು ಉಂದ ದೊಡ್ಡ ಪೋಯಿನೆ ದೊಡ್ಡ ಪೋಯಿರು ಈರು ಉಲಾಯಿ ಪೋಯಾರು ನಾಲ್ ಉಲಾಯಿ ಪೋಯಿನಿ ಅಲ್ಲ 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 ಮೆಲ್ಲ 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 ಓಡೆ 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 ಬಲಿಪುನೆ ಅದೇ ಓಯ್ ಕಿನ್ನಿ they ಮನಿ ಪೋಚಿ ಮನಿ ಪೋಚಿ ಮೆಲ್ಲ ಜಾರು ಜಾರು ಆ ಅಜ್ಜಿ ಪುಲ್ಲಿನ ಅವಸ್ಥೆನೆ ದೂರ ಪೋಯಿನೇನೆ ಪೊಂಡ ಪೋಡಿಗೆ ಸೀದಾ ಲೆತ್ತೊಂದು ಹುಡುಗಿ ಅಲ್ಲೇನು ಬರ್ರೆಗೆ ಜಲ್ ಅವಸ್ಥೆನೆ ಪೊಣ್ಣನ ಪೋಯಿನೇನೆ ಅಜ್ಜಿ ಪುಲ್ಲಿ ಒಟ್ರಾಸಿ ದೊಡ್ಡ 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 ಅಂದ ಬೆರಿಯೇ ಬಲ್ಲೆ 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 ಇರ್ ಬಲ್ಲೆ ಬಾಬ್ಗ ಒಬ್ಬೋ ಬತ್ತಿನವ ಬಲ್ಲೆ ಅಲ್ಲ ಪಪ್ಪ ಬತ್ತನೆ ಬಲ್ಲ ನಮೂಲ್ ಪಪ್ಪ ಆಲ ಒರ್ತಿ ಪಪ್ಪು ಜಾಲು ದೊಡ್ಡ ಇತ್ತಿನ ಮಾತ್ರವ ಕೈ ಕೊರ್ಪುಣೆ ಬರ್ರೆ ಉಡುಪು ಜಲಿತ್ತೆ. ಭಾರಿ ಹುಷಾರಿಲ್ಲ ಅಲ್ಲಿ ಪೊಣ್ಣು. ಅಲ್ಲ ಅಮ್ಮ ಮೆಲ್ಲ ಜಾರು. ಅಲ್ಲ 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 ಭಾರೀ ಜೋರುಲ್ಲವ ಪೋಕ್ರಿ ಪೋಕ್ರಿ ಲಚ್ಚು ಆತಲ್ ಪೋಕ್ರಿ ಲಚ್ಚು ಆತಲ್ ತುಲೆ. ಹಾಂ ಅಜ್ಜಿ ಪುಲ್ಲಿ ಭಾರಿ ಖುಷಿ. ನಮ್ಮ ಪಾಮಜುಂಡಮ್ಮ ಜಾರು. ಅಲ್ಲ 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 ಕೈ ಕೊರಟಿಗೆ ಅಲ್ಲಿಗೆ. ಬಲಿಪುಲೆ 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 ನನ್ನ ನನ್ನ ಬುಡೊಚ್ಚಿ ನನ್ನ ಬುಡೊಚ್ಚಿ ಬಲಿಪುಲೆ ಬಲಿಪುಲೆ ಬಾಬಾ ಗೊತ್ತುಂಡು ಬಾಬಾರೆ ಭಾರಿ ಜೋರಾತನಿತ್ತೆ. ಪೊಯ್ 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 ನೆಟ್ಟ ತೂಲೆ ಹೆಂಚ ಉಂಡು ಕೋಡೆ ಗಾಡಿ ಮಾತ ಬುಡ್ದು ನೈಟೆ. ದೊಡ್ಡ ದೊಡ್ಡ ಕೋಪಾತನ ಪೊನ್ನಾಗ. ಹಾಂ ದೊಡ್ಡ ಆಫೀಸ್ ಬನ್ನ ವೀಡಿಯೋ ಮನ್ಪರೆ ಮರತ್ತನೆ ಒಂದು ಮಧ್ಯಾಹ್ನ ವೀಡಿಯೋ ಮಲ್ತೊಂದುಲ್ಲೆ ನಮ್ಮೊಟ್ಟಿಗೆ ಸಂತೂರ್ ಮಮ್ಮಿ ಇಲ್ಲೇರು ಹೊರಬಲಿ ಸಂತೂರ್ ಮಮ್ಮಿ ಆ video full viral ಆತ್ರಿ ಗೊತ್ತುನಾ ಇದೇ ಸಂತೂರ್ ಮಮ್ಮಿ ಇಲ್ಲೇರು ಹಾಯ್ ಅಲ್ಲ ಅಡಿಗೆ ಎಸಿ ತೆಂಕಲ್ ಟಿಫಿನ್ ಕನತೆಜ ಸೊ ಮುಲ್ಪನೆ ಟಿಫಿನ್ ದಾಯ ಕನತೆಜಿ ಪಂಡ ಇನಿ ದೇವಸ್ಥಾನ ಪೋಪಾನ ಇತ್ತ ಅಂಚ ಅಲ್ಪನೆ ಮನಸ್ ಮಂತ ಬರ್ಕ ಪಂದ್ ಮುಲ್ಪನೆ ಮಹಾಲಿಂಗೇಶ್ವರ ದೇವಸ್ಥಾನ ಪುತ್ತೂರು. ಸೊ ಅಂಚ ಎಂಕಲ್ ಇನ್ನೊಂಚ ಟಿಫಿನ್ ಕನವಂತ ಎಂಕಲ್ ಅಡೆಗೆ ಪೋಂದುಲ್ಲ. ಸೊ ಬಲಿ ಪೊಯ್ ನನ್ನ ಒರ್ತಿ ಗ್ರ್ಯಾಂಡ್ ಎಂಟ್ರಿ ಯಾರು ಆಫೀಸ್ ಹಿಡ್ದು ಪೋಂದುಲ್ಲ ಎಂಕಲ್ ಮಹಾಲಿಂಗೇಶ್ವರ ದೇವಸ್ಥಾನಗ್. ಪುತ್ತೂರು ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನ ಬತ್ತ ಎಂಕಲ್. ತುಲೆ ಕೆರೆ ಫುಲ್ ಒಂದು ಬತ್ತುಂಡು ಕೆರೆ. ಈ ಬಾತುಕೋಳಿ ಮೀನು ಎತ್ತುಂಡು ತುಲೆ. ಫುಲ್ ಮೀನುಂಡು. ಬಾತುಕೋಳಿ ಮೀನು ತಿನ್ಪುಜಾ? ವೆಜ್ಜಾ? ವೆಜ್ಜಾ? ಸ್ವಿಮ್ಮಿಂಗ್ ಅನ್ಪುಂಡುಲೆ. ರಶ್ ಅಂತ ಕಮ್ಮಿ ಉಂಡು. ಅದು ಬೇಗ ಬೇಗ ಪೋಂಡು. ಎಸ್, ನನ್ನ ಪ್ರ್ಯಾಂಕ್ ವೀಡಿಯೋ ಮನ್ಪರೆ ಉಂಡು. ಸೊ ಐಕ್ ಪ್ರಿಪೇರ್ ಆವೊಂದುಲ್ಲೆ. ಇತ್ತ ವ್ಲಾಗ್ ನಿಡೆ ಎಂಡ್ ಮಂತೊಂದುಲ್ಲೆ. ಇಷ್ಟ ಆದಿತ್ತು ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಕಮೆಂಟ್ ಮನ್ಪುಲೆ, ನನ್ನ ಸಬ್ಸ್ಕ್ರೈಬ್ ಮಂತಿಜಿಂಡ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಅಂಚನೆ ವಿಜಯ ಕವಿತಾಸ್ ವರ್ಲ್ಡ್ ಕನ್ನಡ ಚಾನಲ್ ಸಬ್ಸ್ಕ್ರೈಬ್ ಮಂತ್ ಸಪೋರ್ಟ್ ಮನ್ಪುಲೆ ಪನ್ನೊಂದು ಇಲ್ಲದ ವ್ಲಾಗ್ ತಿಕ್ಕಗ. ಟಾಟಾ, ಬಾಯ್, ಟೇಕ್.